ಪೇಮೆಂಟ್ ಅವ್ರು ಹೆಂಗ್ ಓಡೆಲ್ಲ ಬರ್ತಲ್ಲ ಕಾಸ್ತು ಒಂಜಿ ನೆನಪೆ ನೆನಪೆ ಅಂತ 6 ಬಜಿ ಕಂಜಸಿ 6 ತೂನ ಅಂಚ ಅತ್ತು ಕುಡ್ಲಾಡ್ ಸೊ ತೂಕ ಏತ್ ಜನ ಎಂಕಲ್ ಏನ್ ಗುರ್ತ ಬತ್ತುವೇರು ಏತ್ ಜನ ಎಂಕಲ್ ಎಡ್ಡೆಡ್ ಪಾತೇರ್ವೇರ್ ಪಂದಲ ಎಂಕುಲ್ ಇನ್ನು ವಿಡಿಯೋ ತೂಕ ತೋಪಾವ ಎಂಕ್ ನಿಕಲೆ ಹರೇ ರಾಮ ಹರೇ ಕೃಷ್ಣ. ನಮಸ್ತೆ ಕುಡ್ಲಾ. ನಮ್ಮ ಇತ್ತೆ ದೂರ ಪೋಂದುಲ್ಲ ಗೊತ್ತುಂಡೆ. ದೂರ ಪೋಂದುಲ್ಲ ದೂರ ಬತ್ತ ಗೊತ್ತುಂಡ ಅಂದ್ ದೂರ ಬತ್ತ ಆತಂಡು ಅಕಲೆಗೆ ಎದುರು ತೋಪವ ಅದಾಗ ಅಕಲೆಗೆ ಗೊತ್ತಾಪುಡು. ನಮ್ಮ ಇತ್ತೆ PVS ಉಲ್ಲ PVS ದಾದ ಮಲ್ತೊಂದುಲ್ಲ PVS ಕಾರಡುಲ್ಲ ಕಾರಡ್ ಬ್ಲಾಕ್ ಆತಂತ ನಮ್ಮ ದಾಯಿ ಬೈದ ಅವಲ ರಾತ್ರಿ 2 ಗಂಟೆ ಅವು ಮಾತೆರೆಗ್ಲ ಗೊತ್ತುಂಡು. ಮುಲ್ಪ ಕುಡ್ಲದಕ್ಲೆಗ್ ಉಡುಪಿದಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಂಡು. ಮುಲ್ಪ ಮ್ಯಾಂಗ್ಳೂರ್ಡ್ ಫುಡ್ ಸ್ಟ್ರೀಟ್ ಅವಂತುಂಡು. ಅಂದ್ ಎಂಕುಲು ಲಾಸ್ಟ್ ಟೈಮ್ ಸುರತ್ ಕಲ್ಪೋದಿತ್ತ ಅಲ್ಪದಾಲ ತಿಂತು ಜಾ ಅಂಚ ಬಂದ್ ನಿಕುಲೆ ಮೂಲೆನ್ ನೋಡ್ಚಿ ಮೂಲ್ ಮಸ್ತ್ ಉಂಡಿಗೆ ಫುಡ್ ಸ್ಟ್ರೀಟ್ ಮೂಲೆ ಎಂಕುಲ್ ತಿನ್ನೋಡ್ ಬಂದೆ ಬೈದಿನಿ ಮೊರನ್ಲ ಎಂಕುಲ್ ತಿನ್ನೋಡ್ ಬಂದೆ ಪೋತೀನಿ ಅಂಡ್ ಅವ್ಲು ನಾನ್ ವೆಜ್ ಹೈಯೆಸ್ಟ್ ಇತ್ತೀನಿ ಮೂಲು ಯಾನ್ ರಡ್ ಮುಜ್ಜ ಅಂತ ವಿಚಾರ್ತೆ ಮೂಲ್ ವೆಜ್ ಲ ಪೂರ ಮಸ್ತ್ ಉಂಡಿಗೆ ಸೊ ಅಂಚ ಇನ್ ಎಂಕುಲ್ ತಿನ್ಕ ಬಂದೆ ಇಡೆ ಬೈದಿನಿ ಯಾನಂತೂ ಮಧ್ಯಾಹ್ನ ಒನಸ್ಲ ಮಲ್ದು ತಿನ್ನೋಡ್ ಬಂದ್ ಜಗಳ ಉಂಟುಂಡೆ ವಿನ್ನುಗು ಜಾದ ತಿನ್ಪೋಕ್ನ ಟ್ವಿಸ್ಟರ ಚರ್ಂಬುರಿನ ವಿನ್ನುಗು ಕಾಲ ಇನಿ ಯಾನ್ ಕೊರ್ಪಿನ ಬಜೆಟ್ ಏತ್ ಗೊತ್ತುಂಡೆ ಓನ್ಲಿ 50 ರೂಪೀಸ್ ಬಜೆಟ್ ವಿನ್ನುಗು 50 ರೂಪಾಯಿ ದಾದ ಬರ್ಪುಟ ಆಗಿತ್ತ ನೋಡಿ ಆತಿ ಪಕ್ಕಡೆ ఆయన జీవితం నికలకి ఎన్నుండా 50 రూపాయలు ఇయ్యావుండా ಬಂದ್ ಆಗ 500 ಎತ್ತಲ್ಲ ಇಯ್ಯಾವುಚಿ ಲಾಸ್ಟ್ ಟೈಮ್ ದಾದ ತಿಂತಿದ್ದೆ ಎಂಕುಲ್ ಜಾದ ತಿಂತ ಎಂಕುಲ್ ಜಾದ ಬೋರಿ ತಿಂತಾನ ಅಂದ ನಿಕ್ಕದಾಲೇಜಿ ನಿಕ್ಕ 20 ರೂಪೀಸ್ ಆಗ 50 ರೂಪೀಸ್ ಅಂತ 6 ಬಜಿ ಕಂಜಸಿ 6 ತೂನ ಅಂಚ ಅತ್ತು 6 ಬಜಿ ಕಂಜಸ್ ಅಂದ್ ಬಾಕ ಅಲಕ್ಕ ಮುರ್ಕ ಎಡೆ ನಾನು ಅತ್ತ ಇತ್ತೆ ಪಕ್ಕಡೆ ಅಪ್ಪಕ ಪೋಪುನ 20 ರೂಪೀಸ್ ದಾದ ಲಾಲಿಪಾಪ್ ಈ ನೆಟ್ಟುಕುಲ್ಲು ಅವು ನಮ್ಮ ನೆಕ್ಲ ಪೋಯಿ ಕರಾವಳಿ ಉತ್ಸವಾಗ್ಲ ಐಟ್ ಒಂದು ಬರ್ಪಣತ ಕೈ ಗಾಡಿ ಇಂಚ ನೂಕು ಇರತ್ತ ಆ ಕುದುರೆ ಪುರ ಎಪ್ಪೋಡು ಐಕ್ ಮಿನಿ ಒಂಚೂರು ಪಾತಿರ್ದಿ ಐಟ್ ಕುಲ್ಲು ಸೊ ಎಂಕುಲಿ ನೀ ಮಸ್ತ್ ತಿನ್ನೋಡು ಬಂದುಲ್ಲ ಸೊ ಬಂಜಿ ನಿಲ್ಕ ಹೊಡಿನಿ ಎಂಕಲೇಕ ಅಂಚ ತಿನ್ನೋಡು ಬಂದುಲ್ಲ ಎಂಕುಲಿನಿ ಅದ ಒಂಜಿ ಫುಲ್ ಅಂಗಡಿನೇ ಹೋಗು. ಸೊ ನಮ್ಮ ಫುಡ್ ಸ್ಟ್ರೀಟ್ ಬೈದ ಓಲುಂಡು ಉಂಡು ಬೊಕ್ಕ ಕೆಲವೇರ ಎತೋ ಜನ ಮಸ್ತ್ ಮೆಸೇಜ್ ಮಲ್ದಿತ್ತಾರ ಕಮೆಂಟ್ಸ್ ದಾದ ಪಂಡ ಕುಡ್ಲಗ್ ಬಲೆ ಫುಡ್ ಫೆಸ್ಟ್ ಬಲೆ ಪಂದ್ ಸೊ ಎಂಕುಲಿನ ನಿಕಲ್ನ ಪಾತೆರಗ್ ಬೆಲೆ ಕೊಡ್ದೆ ಬೈದ ಪಂದ್ ಎನ್ನುಲೆ ಅವೇ ಎಂಕಲೆಗ್ ಆಕ್ಚುಲಿ ಎಂಕಲೆಗ್ ಆತ್ ಗೊತ್ತಿಜ್ಜಿ ಮುಲ್ತಪುರ ಗೊತ್ತಿಜ್ಜಿ ದಾದ ಪಂಡ ಮುಲ್ಪಪುರ ಆಪುನ್ ಎಂಕುಲ್ ಪುರ ಅಂಚ ಪೋಪಿನ್ ಬಾರಿ ಕಮ್ಮಿ ಫುಡ್ ಸ್ಟ್ರೀಟ್ ಪುರ ಎಂಕುಲ್ ಬಟರ್ ನಾಕುಲತೆ ಎಂಕುಲ್ ನೀನ್ ಇಲ್ಲು ಸ್ವಲ್ಪ ಎಂಕುಲ್ ಬಟರ್ ನಾಕುಲತೆ ಎಂಕುಲ್ ಖಾಲಿ ದೇವಸ್ಥಾನ ಜಾತ್ರೆ ಓಲುಂಡು ಉತ್ಸವ ಓಲುಂಡು ಅಂಚದ ಎಂಕುಲ್ ಪೋಪಿನ್ ಜಾಸ್ತಿ ಪುಡುಂಡ ಇಂಚ ಪುರ ತಿರ್ಗುಲ್ ಬಾರಿ ಕಮ್ಮಿ ಎಂಕುಲು ಸೊ ಫುಡ್ ಸ್ಟ್ರೀಟ್ ಎಂಕುಲು ಸೆಕೆಂಡ್ ಟೈಮ್ ಟ್ರೈ ಮಲ್ದೊಂದುಲ್ಲ ಒಂಜಿ ಸುರತ್ ಕಲ್ಲು ಒಂಜಿ ಮೂಲು ಇತ್ತ ಕುಡ್ಲಾಡ್ ಸೊ ತೂಕ ಏತ್ ಜನ ಎಂಕಲ್ ಏನ್ ಗುರ್ತ ಬತ್ತುವೇರು ಏತ್ ಜನ ಎಂಕಲ್ ಎಡ್ಡೆಡ್ ಪಾತೇರ್ವೇರ್ ಪಂದಲ ಎಂಕುಲ್ ಇನ್ನು ವಿಡಿಯೋ ತೂಕ ತೋಪಾವ ಎಂಕ್ ನಿಕಲೆ ಪೂರ ಒಂಜಿ 2 ಜನ ಎಲ್ಲ ತಿಕ್ಕೇರ ನಮ್ಮ ಗುರ್ತದಕ್ಕುಲ್ ಸಬ್ಸ್ಕ್ರೈಬರ್ಸ್ ನಮ್ಮ ತುಲ 7,000 ಜನ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಅಂಡ 7,000 ಒಂಜಿ 2 ಜನ ಇನಿ ಬೈದಿಪ್ಪೇರ ಬೈದಿಪ್ಪೇರದ ನಿಕುಲ್ ತೂಲೇವೆ ಎಂಕಲ್ ಎಂತ ಪಾತೇರ್ಲೆ ಇನಿ ಅವೇ ಎಂಕುಲದಾದ ಲೈವ್ ಮಲ್ತೊಂದುಲ್ಲ ಅಂದ್ ಇರು ಪಂಡೆರ್ ಹರಕಿ ಇಂಡೇರು ಬತ್ತೇರು ಬೊಕ್ಕ ಏನ ಗೊತ್ತೇನೆ ಇನ್ನು ಏರ್ಲ ಎಂಕಲ್ನ ಸಬ್ಸ್ಕ್ರೈಬರ್ಸ್ ದಿಕ್ಕದ ಎಂಕಲ್ದ ಏರ್ಲ ಪಾತೇರಿ ಎರಡ ಪ್ಲೀಸ್ ಒಂದು ವಿಡಿಯೋ 2 ದಿನ ಬುಡ್ದು ಅಪ್ಲೋಡ್ ಮಲ್ಪನ ಕಮೆಂಟ್ ಮಲ್ಪಲೆ ಎಂಕುಲೆ ತಿಕ್ಕದಿಂದ ದಾಯ ಪಂಡ ಎಂಕಲೆಗೆ ಚಿನ್ನ ನಿಕಲ್ನ ಗುರ್ತ ಆಪುಜಿ
ಏರ್ ಎಂಕಲೆಗ್ ಮೊರನಿ ತಿಕ್ಕದೀನಿ ಅವು ಏರ್ ಎಂಚಿನ ಪಂದ ಎಂಕಲೆಗ್ ಗುರ್ತಾಪ್ ಜೈಕ್ ನಿಕ್ಕುಲು ಎಂಕಲೆಗಿನ ಏರ್ ತಿಕ್ಕುವರು ಅಕುಲು ಈ ವಿಡಿಯೋ ಅಂತ ಎಡ ಪ್ಲೀಸ್ ಕಮೆಂಟ್ ಮಾಡ್ತಲೆ ನಿಕ್ಕುಲು ಎಂಕುಲ್ ಮೊರನ್ ನಿಕ್ಕಲ್ ಎಡ ಪಾತೇರ್ ತಿಕ್ತಾಪ ಅದ ಎಂಕುಲು ಮುಲ್ಪ ಪಾರ್ಕ್ ಮಲ್ದ ಸೊ ಎಂಟ್ರಿ ಆಪುನ ಆತೆ ಸೈಡ್ ಟಿಕೆಟ್ ಎಂಟ್ರಿಗೆ ದಾದ ಟಿಕೆಟ್ ಉಂಟಾ ಟಿಕೆಟ್ ಉಂಟಾ ಟಿಕೆಟ್ ಇಜ್ಜೆಂದ ಎಂಕುಲು ಮುಲ್ಪ ಪಾರ್ಕ್ ಮಲ್ದ ಕಾರ್ ಪಾರ್ಕ್ ಆತುಂಡು ಕಾರ್ ಪಾರ್ಕ್ ಆತು ಜತ್ತಿನಾತೆ ಮುಲ್ಪ ತೂಲೆ ಎಂಚ ಉಂಡು ಪಂಡು ಲೈಟಿಂಗ್ಸ್ ಪೂರ ಉಂಡಿಯೇ ತೂಕ ಒಂಜೊಂಜಿ ತೂವಂ ಪೋಯಿ ನನ್ನ ಪೋಯಿ ಲೇಸರ್ ಲೈಟ್ ಹೆಂಗೆ ಲೇಸರ್ ಲೈಟ್ ಮುಗಿದು ಪೋಯ್ ಎನ್ನ ಮೊಬೈಲ್ ದ ಕವರ್ ಒಂಜಿ ಫೋಟೋ ಪೂರ ಇಂಚ ಆಡ ಮಲ್ಪುನು ಕುರೆ ಕಟ್ಟುಡದೆ ಅಂತ ಐಕೊಂತೆ ಕುರೆ ಕಟ್ಟು ಯಾನ್ ಪಂತಿ ಜಾರು ಬಸ್ ಕುರೆ ಕಟ್ಟುನು ಪಂದು ಕಂಜು ಎನ್ನ ಮೊಬೈಲ್ ಆಪಲ್ ಎನ್ನೊಂಜಿ ಪೊಪ್ಪ ಇಪ್ಪುವೆರ್ ಪೊಪ್ಪನೊಂಜಿ ಫೋಟೋ ಇಟ್ಕೊಂಡು ಮೊಬೈಲ್ ಕಿತ್ನಾ 100 ಏ ನೂದ್ಗೆಯ ಮೆಕಿಯ ನೂತ್ತೈವ ಕೊಡ್ತೀನಿ 50 ರೂಪಾಯಿ ಉಳಿತುಂಡು 50 ರೂಪಾಯಿ ಉರಿತುಂಡು ಆಂಡ 1000 ಪೆಟ್ರೋಲ್ போತುಂಡು ಗಾಡಿಗೆ फुट स्ट्रीट कब हिंदी है ना कब तक है फुट स्ट्रीट टाइमिंग 23 हाँ टाइमिंग टाइम इधर हम लोग हाँ उधर फुट स्ट्रीट है ना वो क्लोज टाइम 12 ಗಂಟೆ ಮಟ್ಟ ಎತ್ಕೊಂಡು ಡಿಸ್ಕೌಂಟ್ ಉಂಟಾ तूले 100 डिस्काउंट गूगल पे 100 में डिस्काउंट है फाइनल रेट थोड़ा डिस्काउंट करो कितना 90 10 rupees discount 10 rupees discount thank you 10 ರೂಪಾಯಿ ಡಿಸ್ಕೌಂಟ್ 6 ಮಲ್ದೆ ಇರತ್ತಾ ನೂದೇಡ್ಲ 10 ರೂಪಾಯಿ ಡಿಸ್ಕೌಂಟ್ ಅಂಡೆ ಅಂದ್ 10 ರೂಪಾಯಿದ ಕಪ್ಪೈಸ್ ಗೆತ್ತೊಂದು ಕೊಡ್ಲೆ ಪ್ರಿಯನಾ ಈ ಕುರೆ ಕಟ್ಟನ್ ಬಂದ್ಪದ 10 ರೂಪಾಯಿ ಡಿಸ್ಕೌಂಟ್ ಆಯ್ತು ಒಂಜಿ ಕಪ್ಪೈಸ್ ತಿಂದೆ ಅಂದ್ ಕಪ್ಪೈಸ್ ಗೆತ್ತೊಂದು ಕೊಡ್ಲೆ ಹಾವ್ ಕೊರ್ತ ಹೋಯ್ ಚೆಕ್ ಪೋಯ ಕರಾವಳಿ ಉತ್ಸವ ಪೋಯ ಸುರುಕು ತೂಕ ಪೋಯ la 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 al baltini mare tida enkalin pura burdu baltini ticket yan getkoruda alike ninna ticket cancel ದಾಯಿಗೆ ನನ್ನ ಟಿಕೆಟ್ ಕ್ಯಾನ್ಸಲ್ ಈ ಬಗ್ಗೆ ಎಂಕಲೇನ್ ಪುರ ಬುರ್ದು ಬಲ್ಪುನು ಅಂದು ಇಂಕ ಖುಷಿ ಆತುಂಡು ಅಂಚ ಆರು ಕಲ್ತೊಂದುಲ್ಲರು ಆರು ಇರೇನ್ ಲೆತ್ತೊಂದುಲ್ಲರು ಪೋಯಿ ಅಲ್ಪ ತೂಲೆ ಏತು ಲಾಂಗ್ ಉಂಡೆ ಒಂದು ಕೊಲಂಬಸ್ ಅತ್ತೆ ಐಕ ಪನ್ಪುನ ದೋಣಿ ಏತು ಉದ್ದ ಉಂಡು ಮಸ್ತ್ ಮಲ್ಲ ಉಂಡು ಮಾರ್ರೆ ಅವು ತೂನಗನೆ ಪೋಡಿಗೆ ಹಾಕುಂಡು ಅವಿನ ಬಂಜಿಗು ಬೋಡ ಆಯೆ ವಿನ್ನುಗು ಆಯಾಗ ನೆಟ್ಟು ಪುರ ಕುಲ್ಲರೆ ಮನಸ್ಸಿಜ್ಜಿ ಆಯಾಗಿದ್ದ ತಿನ್ನೋಡು ಅದೇ ಆಯಾಗ ತಿಂದ್ರೆ ಮಾತ್ರ ಮನಸ್ಸು ಮನಸ್ಸು ಉಂಡವ ಇಜ್ಜಿ ನಿಕ್ಕ ಕುಲ್ಲರೆ ಮನಸ್ಸಿಜ್ಜಿ ಎನ್ನ ಖಾಲಿ ಮಲ್ಪುಡ್ಚಿ ಕಿಸ್ಸೆ ಟ್ವಿಸ್ಟರ್
ಅದೇ ಮುಗಿಂದು ಫಸ್ಟಿಗೆ ಟ್ವಿಸ್ಟರ ಬೋನಿ ಅದೇ ಮುಗಿಂದು ಅಲ್ಪ ಉಂಡ ಫಸ್ಟ್ ತೂಲೆ ಖಾಲಿ ಖಾಲಿ ಉಂಡು ಮಲ್ಲ ಮಲ್ಲ ಪೊಟೆಟೊ ಕೊರ್ಲೆ ತುಳುವ ಹಿಂದಿಯಾ ಹಿಂದಿ ಬಡ ಬಡ ಸೈಜ್ ಕ ಪೊಟೆಟೊ 6 ಪ್ರೈಸ್ ಪಂತೇರು ಸೊ ಆರೆಗ್ ತಲೆ ಬಿಸಿ ಆವಂತುಂಡು ಎಂಕ್ ಮಂಡೆಚ್ಚಾಂಡು ಎನ್ಪಗೆ ಮಾರೆ ಎಂಕಲ್ ಉಡುಪಿ ಸಾವಡಿ ಅಚ್ಪನ ಐವನ ಎತ್ತೀನಿ ಅವಳು 10 ರೂಪಾಯಿ 20 ರೂಪಾಯಿ ಮೂಲು ಬೆತ್ತೆ ಕಮ್ಮಿ ಮಲ್ಪೆ ತೂಗೋಡು ಬುರ್ಪಿನ್ ಬುರ್ಚಿ ಕಮ್ಮಿ ಆಪುಡ ತೂಕನಮ್ಮ ಹಾ ಎಂಚ ಉಂಟು ವಿನ್ನ ಎಂಪು ರೂಪಾಯಿ ಏರ್ಕೊರಿ ಕೊರ್ತುಜಿ ನಾನು भाई गूगल पे कितना 240 भाई 240 थोड़ा कम कर ये 240 अंते कम कीजिए भाई अल्लाह थोड़ा डिस्काउंट करो भाई किधर है स्कैनर भाई मारे कम्मीगे बरोदिज्जे दाद मल्कोनिया ಒಂದು 20 ರೂಪಾಯಿ ಕಮ್ಮಿಗೆ ಏನು ಗಾನ भाई 220 240 कर दे भाई 220 फाइनल ने अब्दुल कहां गया 23 मल या ಏನು ಅಪ್ಪಬೇದಾಯಿ ಕಸ್ಟಮರ್ ಈ ತೆಲ್ಪು ನಿಕ್ಕೆ ತಿಂಡಲಾಯಕ ಆಪು ನೀನೇನಂತೆ ಪಾಸಾಡ್ ಮೂಲ 20 ರೂಪಾಯಿ ಊರಿಂದ ಅವಳು 30 ರೂಪಾಯಿ ಊರಿಂದ ಲೆಕ್ಕ ಬಾಡ್ಗ ನಮ್ಮನೆ ಟೋಟಲ್ 8 ರೂಪಾಯಿ ಉರಿಪಾವ ಬಂದೆ ತಿನ್ನಿಯ పోయి పోయి ನಾವು పోయి ದುಂಪೋಯ್ ಮೂಲ ದಾಲ ಹೆಚ್ಚಿ ಕರಾವಳಿ ಉತ್ಸವ ಪುಷ್ಟ್ರೇಟ್ ದುಕಾನಮ್ಮ ಪಿದೈ ಭತ್ತ ಹಾಕಂಡು ಕರಾವಳಿ ಉತ್ಸವದ್ದು ಪಿದೈ ಭತ್ತ ಹಾಕಂಡು ನಮ್ಮ ಪಿದೈ ಬನ್ನಾಗ ಸ್ವಲ್ಪ ತೂಲೆ ಫ್ಲವರ್ ಆರ್ಟಿಫಿಷಿಯಲ್ ಫ್ಲವರ್ ತೋಜು ಅಂತ ಉಂಟು ಅಲ್ಪ ಹೋದು ಏತ್ ಪ್ರೈಸ್ ಬಂದು ಕೇಣಿದ ಎಡ್ಡೆ ಉಂಟು ಎಷ್ಟು ಎಲ್ಲ ಮುಲ್ಪಡ್ದಿಂಚಿ ಫುಡ್ ಸ್ಟ್ರೀಟ್ ಸ್ಟಾರ್ಟ್ ದಾದ ತಿಕ್ಕೊಂಡು ಪಂದು ತೂಕ ಅಂದು ತಿನ್ಪಿನೇ ಬಾರಿ ಎಕ್ಸೈಟ್ಮೆಂಟ್ ಇಡುರ್ಲೆ मस्त विनीश पन्नी इंक तिनका बन मोकलदाला डिस्काउंट मल्प इरता ओय तिनका ईडेदाल ओल्लो इल्लाना इड्डे चर्मुरी अंड एड्डे इड्डंड मोसैच नाना 5 चर्मुरी सर हां 5 चर्मुरी शोक इड्डे बक्किना को ट्राई मल्पु ಒಂದೊಂದು ಏನನ್ನ ಹೊಸತ್ತು ಉಂಟು ಚೀಸ್ ಪ್ರೈಸ್ ದಾದಾವು ಬರ್ಚಿ ಯಾವ ನಾನ್ ವೆಜ್ ಆದಿತ್ತು ಬಲ ಚೀಸ್ ಪನಿ ಬೊಕ್ಕ ಐಕದ ಲೈನ್ ದೇಡ್ ಕಮ್ಮಿ ಇಸ್ತಾನೆ
ಅದಲ್ಲ 20 ರೂಪಾಯಿದಲ್ಲ ತಿಕ್ಕ ಕ್ಯಾಂಡಿ ಕ್ಯಾಂಡಿ ಬರ್ಸಿ 20 ರೂಪಾಯಿದಲ್ಲ ತಿಂದ್ರೆ ತಿಕ್ಕುವ ತುಕ ನಮ್ಮ ದುಂಪು 20 ರೂಪಾಯಿದ ಅದಲ್ಲ ತಿಕ್ಕೊಂಡೆ ಅಲ್ಲ ಏತ್ ರಶ್ ತೂಲೆ ಮುಲ್ಪ ಅಂದ ಎಂಕಲಿಗೆ ತಿಂದ್ರೆ ತಿಕ್ಕುನ ಊರ ಉಳ್ಳ ಜನ ಉಳ್ಳೆ ಅಂದ್ ಒಲ್ಪಲ ಕಾಲೇಜಿ ನಮ್ಮ ಕಾಲೇಜಿನಡೆ ಪೋಯಿ ದಯಪಂಡ ಅವರಂತ ಚೀಪ್ ಅಂಡ್ ಬೆಸ್ಟ್ ಇಪ್ಪರ ಪೂರ ಇತ್ತಿನಲ್ಪ ಓಪನ್ ಕೊಡ್ಸಿದಲ್ಲ ಆರು ಕಂಜಸ್ ಬಂದು ಬೊಕ್ಕಲ ಪ್ರೂವ್ ಮಲ್ತೊಂದುಲ್ಲರು ಫುಲ್ ನಾನ್ ವೆಜ್ ಯಾವ್ದಾವು ಏನಾವು ಏನೋಡ ದಾದ ಬಂದ ತೂಕನ ಕೇನ್ಲೆ ಯಾವ್ದಾಯ್ತು ಕುದರ್ಜ ಇದು ಎಂತ ಹೆಸರು ಎಂತ ಚಾಕ್ಲೇಟ್ ಸ್ಟ್ರಾಬೆರಿ ಎಷ್ಟು 12400 what 12400 ಎಂತ ಎಂಕಲ ಅರ್ಥ ಆತಿಚ್ಚಿ ಹೌದಾ ಅವು ತುಲೆ ಒಂದು ಸ್ಟ್ರಾಬೆರಿಗ್ ಚಾಕ್ಲೇಟ್ಗ್ ಸ್ಟ್ರಾಬೆರಿ ಪಾಡ್ದು ಕೊಡ್ತೇರು ಆತೆ ಗೋಡೆ ಇಲ್ಲ ನಮ್ಮಲ್ಲಿ ಸ್ಟ್ರಾಬೆರಿ ಕಂಪನಿ ಚಾಕ್ಲೇಟ್ ಮಿಕ್ಸ್ ಗೊತ್ತಿರುವಾಗ ಸಿಗಲ್ಲ ಅಲ್ಲ ಮೂಲೊಂಜಿ ನಮಕ್ ಪಂಪಿನ ಉಂಟು ದಾದ ಪಂಪಿನ ಅವನ್ ಸ್ಯಾಂಡ್ವಿಚ್ ಉಂಟು ಅವನ್ ನಮಕ್ ಪಂಪಿನ ಅದೋದು ಇಚ್ಚಿಯ ಇಟ್ಲ ಚಿಕನ್ ಉಂಡು ಸೋಡಾ ಉಂಡಲ್ಲ ಕೊರ್ಲೆ ಸೋಡಾ ಶರ್ಬತ್ ಸೋಡಾ ಬಲೆ ಹೊಕ್ಕಡಿ ಸೋಡಾ ತಿನ್ನೋಡದಲ್ಲ ಬಂಜಿ ಅವ್ರು ಕಾರ್ ನೀರುಂಡು ನಿಕ್ ನೀರ್ ಬರ್ರ ಹಾಕಿದ ನೀರ್ ಇಂಚನೆ ನೀರ್ ಇಪ್ಪನಾಗ ಬೋಡ ಜ್ಯೂಸ್ ಐಕ್ ಯಾನ್ ದಾದ ಪನೋಡು ದಾಲ ಇಚ್ಚಿ ಸೋಡಾ ಶರ್ಬತ್ ಜ್ಯೂಸ್ ಫರ್ಕ್ ಆತ ವಯಸ್ಸು ಯಾನ್ ಪಂಡೆ ಆತ ಒಕ್ಕ ದಾದ ಮಲ್ಕೊಂಡು ಅಂದ ಮೂಲ್ ಬದ್ದಾಲ ಖರ್ಚು ಮಲ್ಜಿಡ ನೀ ಕವಲ ಪಂಡ್ರೆ ಹಾಕೊಂಡು ಬೇದಾಲ ಮೂಲ್ ಖರ್ಚು ಮಲ್ಪುಜಿಡ ಗೊತ್ತವಂತುಂಡು ದಿಂಗ್ ಬಲ ದಿಂಗ್ ಆಯ ಗುರ್ಚಿಗೆ ಭಾರಿ ಅಡ್ಡೆ ಅಂಡಿ ಅನ್ನ ಒಂದ್ಸರಿ 20 ರೂಪಾಯಿ ಆಯಗ ತಿಂತ ಫುಲ್ ಟೈಟ್ ಆತುಂಡು ಅಂಚ ಓಲ್ಡ್ ಒಂದು ಫ್ಲೇವರ್ ಮಿಂಟ್ ಸುಧಾರ್ಗಾನ ಪೇಮೆಂಟ್ ಆವಡು ಎಂಕ್ ಹೋಟೆಲ್ ಬತ್ತನ ಕಾಸ್ತು ಒಂಜಿ ನೆನಪೆ ಹಾಕಿನಿ ನೆನಪೆ ಹಾಕುತ್ತೀರೆಗ್ ಪಾಪ ಆರ್ಲಕ್ಕೆ ಎಂದ ಸೇರಿ ಅಂತ ಬಟ್ ನಮ್ಮ ಕೊರ್ತ ನಮ್ಮ ಹಾನೆಸ್ಟ್ ಆದಿಲ್ಲ ಅವ ಸರ್ ಏತಿ ಮೂಜಿ ರಟ್ ಮಿಂಟ್ ಒಂದ್ ಜಲ್ಜೀರ 90 ಈಗ್ಲೂ ಯಾನ್ ಮುಗಿಂಡು ಬಂದಿನಿ ನಾನು ಇಂಚ ಉಂಡು ಕೂಡ ಅಲ್ಲ ಅಂದ್ ಅಲ್ಪ ಸ್ಟೇಜ್ ಪ್ರೋಗ್ರಾಮ್ ಲಾ ಉಂಟುಂಡು ಮಸ್ತ್ ಎಡ್ಡೆ ಶೋಕು ಹೋಯ ನಮ್ಮ ಬಿದ್ದಾಡ್ತಾನೆ ಯಾವ ಕೊಂಜಿಗೆ ಪಾಪ ಆರೇಗಿಲ್ಲ ಬಿಸ್ನೆಸ್ ಆವಡತ್ತ ಅಂದಂದು ಹೆಂಗ್ ಲಾಸ್ ಆವಡತ್ತ ಕೊಂಚ ತೂಕ ಬೇಗ ಇನ್ನು ಹೆಲ್ಪ್ ಮಲ್ಪಿಯ ಆಯಾಗ ತಿನ್ಪಿನ ಮಾತ್ರ ನೆಟ್ಟು ಪುರಪಿರ ಮಿಕ್ಸರ್ ನಮ್ಮ ಪಡುಬಿದ್ರೆ ಸುಮಂಗಲ ಲಾಯ್ಕ್ 20 ರೂಪಾಯಿ 30 ರೂಪಾಯಿ ಒಂದು ಕೂಡ 100 ಅಲ್ಲ
దోశ ఉంది దోశ పోడాకే దోశ తింటే ఇడే బైక్ నాకేం ఎక్కడ వాళ్ళు ముంచిದ ಪೋಡಿತ್ತು ಲವ್ ಬೋರ್ಡ್ ಈಗ ಇಲ್ಲ ಅಡ್ದಿಕ್ಕು ಜೈನ್ ದೋಸೆ Thank you so much. In Israel, Angel parents in Israel. Oh, nice. Nice to meet you. Thank you. Engagement ನೋಡಿದ್ದೇವೆ. They're part of executive doctor. They are getting married. They are engaged. Marriage ಗೆ ಬನ್ನಿ May 9th ಗೆ. They are getting married May 9th. I will message you. ಎಲ್ಲಿ ಮದುವೆಯಲ್ಲಿ ಇಲ್ಲಿ ಎರ್ಮಾಳಲ್ಲಿ. ಯಾವ ಕ್ಲಾಸ್ ನೀನು? ಎರ್ಮಾಳ್ ಬಡವಿದ್ರೆ. ಆನೆ ಪೂಜೆ ಕೂಡ ಕಳಿಸಿಲ್ಲ ಆಯ್ತಾ? I'm really impressed by all of this. Thank you so much. Keep growing. Thank you. ಮಸ್ತ್ ಖುಷಿ ಅಂಡ್ ಆರು ಲೆತ್ತದು ಪಾತದೇರು ಮಸ್ತ್ ಖುಷಿ ಅಂಡ್ ಆರು ಎಂಕಲ್ನ ಬ್ಲಾಗ್ ತೂಪೆರಿಗೆ ಮಸ್ತ್ ಸ್ಪೋರ್ಟಿವ್ ಆದಾರ್ ಪಾತೆರಿ ಎಡ್ಡೆ ಪಾತೆರೇರು ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಥ್ಯಾಂಕ್ ಯು ಆರಿಗೆ ಎಂಕಲ್ನ ಬ್ಲಾಗ್ ತೂಂಡ ಆರಿಗೆ ಮಸ್ತ್ ಥ್ಯಾಂಕ್ ಯು ಸೊ ಎಂಕಲ್ನ ಚಾನಲ್ ದ ಪರವಾದ ಎಡ್ಡೆ ಅಂಡ ಆರಿಗೆ ಒಂದು ಥ್ಯಾಂಕ್ ಯು ಬನ್ನಿಡ ಪಾತೆರಿ ಥ್ಯಾಂಕ್ ಯು ನಮ್ಮ ದುಂಪೋಯ್ 20ಗೆ ಬೋಡಾ 120 ಬುರ್ಚಿ ಬೋಡಾ ಬೊಡ್ಚಾ 20 ಅಂಡ ತೂಕ ಬೋದು ಈರಿಗೆ ಪಣಂತುಲ್ಲೆ ಅತ್ತ ಯಾನ್ ದಾಯಿಗೆ ಬೈದಿನಾಗಿ ಓ ಬಸ್ ಇಡು ಹೋಯಿ ತೀರಾ ಒಂದು ಸೋಕುಂಡು ಅವು ರಡ್ಡು ದಿನ ಖಾಲಿ ಬೊಡ್ಚಾವ್ ಬಲ ಗೆ ಬೋಡಾ 100 ಏನವು ಬ್ಯಾಟ್ರಿಗೆ ಅನ್ನದಾದ ಅವು ಬ್ಯಾಟ್ರಿಯಾ ಓಲ್ಗೆ ಬ್ಯಾಟ್ರಿ ಬಾಡು ತೋಪಾರ ಲಾಂಗ್ ಲಾಸ್ಟೇನಾ ಅದಾಯ್ತಾ ನೀರ್ ಖಾಲಿ ಅಂಡ ಅವು सॉरी लिक्विड कहाँ मिलता है खत्म हो जाते हैं बाद में खाली हो तो मैं आपको बंद लेता हूँ क्या दुकान में मिलता है ऐसा बोलो क्या नाम लिखा है बबल वाटर बोलते हैं बबल वाटर बोलते हैं का नाम मोबाइल मार्केट इसके नीचे तो इसका दुकान है मारवाड़ी का उधर ही मिलेगा अच्छा हमको 120 का मिलता है आपको कितने मिलेगा ಶಾಂಪು ನೀರ್ ಹಾಕೊಂಡಾಗ ಏನ್ಗೆ शैम्पू नीर का चलता है नहीं उससे थोड़ा बड़ा बड़ा आता है ಆ ಒಂದಿತ್ತೆ ಏತ್ ಮಲ್ಲ ತಿಕ್ಕೊಂಡ್ಗೆ इंत मल्ला ಅವಿತ್ತೆ ಬಾಟಲ್ ಏತ್ ಮಲ್ಲದ ತಿಕ್ಕೊಂಡ್ಗೆ ಒಂದಿತ್ತೆ ಗೆತ್ತನ್ನಾಗ ये इतना ಒಂದು ದೊಡ್ಡ ಬಾಟಲ್ ಸಿಗ್ತದ ಇಲ್ಲಿ ಸಿಗಿಲ್ಲ ಅಂಗಡಿಗೆ ಇಲ್ಲಿ ಎಷ್ಟು ದೊಡ್ಡದು ಸಿಗ್ತದೆ ಹಾ ಹಾ विदाउट बैटरी आते हैं ತಕೊಳ್ವನಾ गोड़ा ಹಾ हाँ एक ಗೋಡ ವಿನಿಶ್ कौन सा कलर याव कलर इसमें 3 कलर है पिंक ब्लू येलो ग्रीन टॉय ಗೆ ತಂದ ಒಂಜಿ ಟಾಯ್ ಆರ್ಯಾಗವು ಆರ್ಯಗತ್ತು ವಿನ್ನುಗು ಆರ್ಯಾಗತ್ತು ಇನ್ನುಗ ಪೇಮೆಂಟ್ ಈ ಮಲ್ಪು ಇರ್ನ ಮೊಬೈಲ್ ಬರ್ತಾರೆ ಹೇಗೆ ಅದಕ್ಕೆ ಒಂದು ಫೋಟೋ ತೆಗ್ದ ಒಳ್ಳ ಬೆಸ್ಟ್ ಫ್ರೆಂಡ್ ಮುಂದೆ ಓಲು ಊರು ಓಲ ಕುಡ್ಲ ಮದ್ಮೇಕ್ಲ ಬಲ್ಲೆ ನೀಟ್ ಅಂತ ಕೊಡುವರ ಮೆಸೇಜ್ ಕೊಡ್ತಾ ಕಂಗಾಲ ಆಗ್ತೈತಿ ಅದು ಸಿಕ್ಕಿಯರು ಫ್ಯಾನ್ ಫಾಲೋವರ್
ಆರು ಬತ್ ಪನ್ನಿ ಏನ ಗೊತ್ತುಂಟ ಆರಿಗೆ ಯಾನ್ ಇಂಚೆ ಎದುರು ಪೋಯ ಗೊತ್ತಂಡ ಎರಡ ಪಾತಿರುವರ ಬಂದು ಆರು ಬತ್ ಪನ್ನಿ ಯಾನ್ ವಿನಿಶ್ನ ಮಾತ್ರ ಫಾಲೋವರ್ ಎಂಕ್ ಮುಸುಡಿಗೆ ಆಗ್ಲಕ್ಕ ಬೋಡುತ್ತುಂಡ ಇರಾಗ ಕಿತ್ನಾ 100 ಬೊಕ್ಕ ಒಂದು ಆರ್ಯನ ಮಿತ್ತ ಪಾಡೋರ್ಚಿ कितना 100 रुपए का 4 100 के नाका बोर्चा बोड़ा बोर्ची पंड बोर्ची ರಡ್ಡೆ ನೆಟ್ಟಿಗೆ ಎಪ್ಪಗಾನ ಒಂದೊಂಜಿ ಬೇತೆ ಬೇತೆಗೆ ಎಪ್ಲೆ ಎಪ್ಪುಲೆ ಯಾನ್ ಸಂಪೆ ಒಂದೊಂಜಿ ಪಡ ಒಂಜಿ ಗ್ರೀನ್ ಒಂಜಿ ಒಂದು ಕೊಡು ಇದು ಒಂದೆರಡು ಕೊಡು ಒಂಜಿ ಪಿಂಕ್ ಪಿಂಕ್ ಕೊಡ ಹಾಗೆ ಉಣ್ಣಾವ ಎಲ್ಲೋ ಪಿಂಕ್ ಹೋಗಿತ್ತೇನೆ ಮಾತ್ರ ಅವತ್ತು ವೆಜ್ ಅಂಡ್ ನಾನ್ ವೆಜ್ ಗೋಬಿ ಬೋರ್ಡ್ ಇರೇಗ ಗೋಬಿ ಬೋರ್ಚಿ ಪಾವ್ ಭಾಜಿ ಬೋರ್ಚಿ ಎಲ್ಲ ಕಾಂಡೆಲ್ಲ ಎಲ್ಲ ಪೋಡಿಗೆ ಅವೆಲ್ಲ ಅವು ಪೂರ ಬೊಚ್ಚಿ ನಮ್ಮ ಚೂರು ಪೊಸಟ್ಟು ಟ್ರೈ ಮಲ್ಪುಗ ಅದೆಲ್ಲ ಆಯ್ತು ಅಂಡ್ ಅವಳು ಆಯ್ತು ಬೊಲ್ಚಿ ಕಾಂಡೆ ಅರ್ಧ ಗಂಟೆ ತಿನ್ನೋಡ್ಬೇಕು ಅವಳು ಅವ ಮಲ್ಲಿಚ್ಚಿ ಅಯ್ಯಗೆ ಎಲ್ಲ ಸ್ಕೂಲ್ ಉಂಟು ಏ ಐಸ್ ಕ್ರೀಮ್ ಸ್ಯಾಂಡ್ವಿಚ್ ಉಂಟು ತೂಕನಾ ಮಸ್ತ್ ದೂರ ನಡೆದು ಬಿಟ್ಟು ಒಂಜಿ ವೆಜ್ ಒಂಜಿ ಲಾಯ್ಕದ ಐಸ್ ಕ್ರೀಮ್ ಸ್ಯಾಂಡ್ವಿಚ್ ಗೆ ಐಸ್ ಕ್ರೀಮ್ ಪಂಡ ವೆಜ್ಜೆ ಮಾರೆ ವೆಜ್ ಅದ ಅವೇ ಅಲ್ಲ ನೋಡಿ ಹೇಳಿಕೆ ನನ್ನ ಫ್ರೆಂಡ್ಸ್ ಅಂತೆ ಒಂದು ಸಬ್ಸ್ಕ್ರೈಬ್ ಕೂಡ ಮಾಡ್ಲಿಲ್ಲ ಮೋಸ ಮೋಸ ಒಂದು ತೂಲೆಗೆ ಎಂಕಲ್ನ ಫ್ರೆಂಡ್ಸ್ ಎಂಕಲ್ನ ವಿಡಿಯೋ ತೂ ಪೂಜಿಂದ ಸಾರು ಪೋತಿನಾರ ಹಪ್ಪುನನೆ ಇಜ್ಜಿ ಮಾರೆ ಫಿನಿಶ್ ನಿಕ್ ಫೈನಲಿ ಎಂಕಲ್ನ ಸ್ಯಾಂಡ್ವಿಚ್ ಬರ್ತುಂಡು ಹೌದಾ ಇದು ಒಂದು ಚೇಂಜ್ ಯಾನ್ ಅರ್ಧ ಅರ್ಧ ಯಾನ್ ನೆಟ್ಟು ಅರ್ಧದಿಂದ ಆಯ ಕೊಡ್ತಾ ಆಯ ಅರ್ಧದಿಂದ ಟೇಸ್ಟ್ ಸೇಮ್ ಅಂತ ಈ ಸುರುಕೆ ಕಪ್ಪು ಮಾರೆ ನನ್ನ ಅವನ್ ಕಪ್ಪುದ ತಿಂದು ಕುಡಲ ಕಪ್ಪ ಅಪ್ಪ ನಾನು पसंद ಒಂದು ಲಾಂಗ್ ಉಂಡು ಒಂದು ಕಾರಕ್ಕೆ ಪಾಡ್ರಿ ಉಂಡಾವಾ ಗ್ರೀನ್ ಹಾಕು ಗ್ರೀನ್ ಹಾಕು
ಮತ್ತೆ ಮುಗಿಂಡ್ ಬಂದ ಓಕೆನಾ ಒಕ್ಕದಾದ ಮುಗಿಂಡ್ ಮುಗಿಂಡ್ ರಿಟರ್ನ್ ಬರೋಂತಿಲ್ಲ ಚಿತ್ತದಲ್ಲ ಪಾತಿರುದ ಕೇನುಜಿ ಮುಲ್ಪ ಎಂಕಲ್ಲ ಮೈಕದ ಚಾರ್ಜ್ ಎಲ್ಲ ಖಾಲಿ ಹಾಕಂಡು ಇಲ್ಲ ಹೋದ ರಿವ್ಯೂ ಪನಿ ಕಲೆಗ ಇತ್ತೊಂದು ಟ್ವಿಸ್ಟರ್ ಒಂದಿಗೆ ತೊಂತಿನೊಂದಿನ ಪುಯ್ ಅಂಕಲ್ನ ಗಿಳಿತ ಗೂಡು ಸ್ಥಾಪನೆ ಆತುಂಡು ಕಾರ್ಡ್ ಸ್ಥಾಪನೆ ಮಲ್ತಿನ ಏರು ಆರ ವಿಶ್ವಜಿತ್ ವೀರಾವ್ ಪಡುಬಿದ್ರಿ ಬೇಂದ್ರೆ ಇವರಿಂದ ಯಾವ್ದಿಲ್ಲದಿ ಎಂಕಲ್ನ ಪೂರ ಜಿಂಜಾದ ಅಂಡ್ ನನ್ನ ಪಿದಾಡ್ಗ ಇಲ್ಲಗ ಹೋಯ್ ಸೊ ಫ್ರೆಂಡ್ಸ್ ಎಂಕುಲು ಇಲ್ಲಾಗ ಬತ್ತ ಸೊ ಎಂಕುಲು ಬನ್ನಾಗ ಹಳಂಗಡಿಡ ಯಕ್ಷಗಾನ ಎತ್ತನ ಅವಲ ಎನ್ನ ಫೇವ್ರೇಟ್ ಕಟ್ಲ ಶೆಟ್ರನ್ನ ಸೊ ಅಂಚ ಪಾವಂಜ ಮೇಳ ಎತ್ತನ ಅಂಚೆ ಎಂಕುಲು ಪೋದಂಜಿ ರಟ್ ಪದ್ಯಕೇಂದ್ಲ ಬತ್ತ ಅಂಚೆನೆ ಸೊ ಇಲ್ಲ ಬತ್ತ ಇಲ್ಲಡ ಎಂಕುಲು ಪನ್ಪುಂಡ ಸೇಮ್ ಸುರತ್ ಕಲ್ದನೇ ರಿವ್ಯೂ ಎಂಕಲ್ನ ಕುಡ್ಲಡ್ ದಾಲೆಜ್ಜಿ ಒಂಜ ದಾದ ಗೊತ್ತಂಡೆ ಯಾನ್ ಒಂಜ ಬಂದ್ಬಿಡು ಒಂಜ ಇತ್ತೆ ಫುಡ್ ಫೆಸ್ಟ್ ಪೂರ ಮಲ್ತಾರೆ ಒಂಜ ವೆಜಿಟೇರಿಯನ್ ದ ಬೇಚೆನ್ನಿದಿ ಓಡು ಇಜ್ಜ ಅವು ಇತ್ತೆ ವಿಷಯದಾದ ಅಪ್ಪುನ್ ಮಂಡ ವೆಜ್ ಇಜ್ಜಿ ಖಾಲಿ ಚಾರ್ಮೂರಿ ಟ್ವಿಸ್ಟ್ ಆತೆ ಇಪ್ಪುನ್ ವೆಜಿಟೇರಿಯನ್ ಪೂರಾ ನಾನ್ ವೆಜ್ ಆತೆ ಬಟ್ ವೆಜ್ ಅಂಡ್ ನಾನ್ ವೆಜ್ ಮಿಕ್ಸ್ ಅವು ಕೆಲವರೇ ಪೂರ ಓಕೆ ನಡಪುಂಡು ಬಟ್ ಕೆಲವರ ಎಂಕಲ್ ಲೆಕ್ಕದ ಕಲಿ ಪೂರ ಮಸ್ತ್ ಬಂಗಾತೆ ಎಂಕಲೆಗಿನಿ ಮಸ್ತ್ ಬಂಡ ಮಸ್ತ್ ಜನ ತಿಕ್ಕಿರ ಎಂಕಲೆಗಿನಿ ಪಾತಿರ್ರೆಗ್ ಸೊ ಅಕಲೆ ಪೂರ ಕಲೆಗ್ಲ ಎಂಕಲ್ನ ಎನ್ನ ವೈಶ್ಯನ ಪರವಾದ ಮಸ್ತ್ ಧನ್ಯವಾದಗಳು ಅಂಡ್ ಬೊಕೆ ಏನ ಪಂಡ ಮಸ್ತ್ ಸಪೋರ್ಟಿವ್ ಆದ್ ಪಾತಿರ ಎಂಕಲೆಗ್ ಮಸ್ತ್ ಸ್ಪೋರ್ಟಿವ್ ಆದ್ ಪಾತಿರ ಎಂಕ್ ಮಸ್ತ್ ಖುಷಿ ಅಂಡ್ ಬೊಕ ಮಸ್ತ್ ಜನ ಇತ್ತಿರ್ ಪಂಡ ಜನ ಇತ್ತಂಡ ಬಟ್ ಏನ ಪ್ರಕಾರ ಪನುಡಾಂಡ ಒಂಜ ಫುಡ್ ಫೆಸ್ಟ್ ಮಲ್ಪನಾಗ ಒಂಚೂರ್ ಅಂಚ ತೂದ್ ಮಲ್ತಂಡ ಎಡ್ ಟೈಪ್ ಅಂದ ದಯಪಂಡ ಇಜ್ಜಂಡ ಕೆಲವೇರು ಪೂರ ಏತೋ ಜನ ಪೋಂದೆ ಕುಲ್ಲ ರೀಸನೇ ಒಂದು ದಯಪಂಡ ವೆಜಿಟೇರಿಯನ್ ಮಸ್ತ್ ಮಿತ್ತನೆಲ್ಲ ಒಟ್ಟುಗಿಪ್ಪುಡು ಅಂದ್ ಅಂಚ